For more Kambala updates, please subscribe to the channel. ನಕ್ಕರೆ ಮಹೋದರ ನಿವಾಸಕ್ಲು ವಿಕ್ರಮ ಕರೇಟೆ ವೀರ ಕರೇಟೆ ಮಾವಲ್ ತೋಟದಕ್ಲು ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಸಮ ಸಮ ಯಾನ್ ಈ ತಡಮಲ್ದಿಂದ ಗೊತ್ತುಂಡೆ ಈ ರಡ್ಡ ಕರೆಕ್ಟ್ ಬರಟಿನ ಜನಕ್ಕಲ್ಲ ಈ ಒಂದು ಖುಷಿ ಉಂಡತಿ ಅಕಲ್ಲ ಖುಷಿ ಪೂರ ಸಮನಮಾಚರಣೆ ಮಲ್ಪಡೋದು ಗುಂಡೆ ಸಮ ಸಮ 11:95 ಬಲೆ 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 ಗಂತ ಹಾಕೊಡ್ತಿ ಬಲೆ ಭಾಗವಹಿಸಿನ 25 ಜೊತೆ ಬಲ್ಲದ ಎಲ್ಲಿರಲಿರು ಫೈನಲ್ ಪ್ರವೇಶ ಪಡೆದು 1ನೇ 2ನೇ ಬಹುಮಾನದ ಸ್ಪರ್ಧೆಗೆ ಕರೆಕ್ಟ್ ತಾರ ಒಂದು ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿಶೆಟ್ನ ರಡ ನಂಬರ್ದಲ್ಲೂ ವೀರ ಕರೆಕ್ಟ್ ಉಡುಪಿ ಕೊರಂದ್ರಪಾಡಿ ಪೊಣಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗಡೆ ನೆರಳು ವಿಕ್ರಮ ಕರೆಕ್ಟ್ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರು ಬೆಳವಾಯಿ ವೀರಕ್ಕರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರಿಗೆ ವಿಕ್ರಮ ಕರೆ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರಿಗೆ ನಾವರ್ತೆ ಎಲ್ಲಿರನ ಫೈನಲ್ ದ ಸ್ಪರ್ಧೆ ಸಮ ಸಮ 11:91 11:91 ವಿಜಯಣ್ಣ ಓ ఇంకా ಇಡೀ ಜಿಲ್ಲೆದ ಕಂಬಳಡು ಸಮ ಸಮ ದಾಖಲೆ ಬತ್ತಿತ್ತಡ ಅವೋ ನಮ್ಮ ಈ ಮುಲ್ಪದ ಕರೆತವ ಅದೇ ಹಾ ಈ ಕುದ್ದೆ ಸಮ ಸಮ ಅವ್ ಕರ್ರೆ ಒಂಚೂರು ಕುದ್ದೆ ಆಯ್ ಕೂಡ್ಲೆ ಸಮ ಸಮ ಜಾಸ್ತಿ ಬರ್ಬನ ಅಂತೆ ತೆರ್ಮಾಳ 151 ಮೀಟರ್ ಇದಿಂದ ವಾಲ್ ಲೆಕ್ಕೊಡ್ಲೆ ಸಮ ಸಮ ಎರ್ಮಾಲ್ ಏತ್ ಮೀಟರ್ 151 ಖಾಲಿ ಚೂರು ಜಾಸ್ತಿ ಮಾಡ್ಬಿಡ್ತಾರೆ ಅದು ಸತಿ ಸಮ ಸಮ ಬತ್ತಂದ ಗಿಡೇನೆ ಒಂಜಿ ನಮ್ಮನೆ ಅಂಚೆ ಜ್ಞಾಪನು ವಿಕ್ರಮಕರ ನಾರೆ ಗೊತ್ತು ಕೋತ್ತ ಬೈಲ್ ಸಂತೋಷ್ ರೈ ಬೋಲ್ಯಾರೆಗ್ ವೀರಕರೆ 20 ಗೊತ್ತು ಜಗದೀಶ್ ಶೆಟ್ರ ಒಂಜಿನ ನಂಬರ್ ದರ್ಲೆಗ್ ಅಡ್ಡಪಲ ಇದು ಫೈನಲ್ ಸಾಲ್ ಸಮ ಸಮ 12:22 12:22 ಬಲೆ ನನ್ನೊಂದು ಸಾಲ ಉಂಟು ಬಲೆ ಹಲೋ ವಿಜಯಣ್ಣ ಓ ಈ ಸಮ ಸಮ ಬತ್ತನಕ್ಲೆ ರೈತನ ವ್ಯವಸ್ಥೆ ಮಲ್ಪಣೆ ಸಮ ಸಮ ಬತ್ತನಾಗ್ಲಿ ಇತ್ತನೇನು ಬಹುಮಾನ ಪಟ್ಟದು ಕೊರ್ನು ಇತ್ತೇನೆ ನಾ ಮಾಡ್ದು ನಮ್ಮ ಕುಲ್ಲರ ನಾನ ಅಂದ್ ಪಾತೇಳೆ ವೀರಕ್ಕರೆ ಮಾಣಿ ಹರೀಶೇಟ್ರ ಒಂಜಿನ ನಂಬರ್ ದರ್ಲೆಗೆ ವಿಕ್ರಮಕರೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ ಭಂಡಾರ ಒಂಜಿನ ನಂಬರ್ ದರ್ಲೆಗೆ ನಾವದ ಮಲ್ಲರನ ಫೈನಲ್ ಸಾಲೆ ವೀರಕರೆತ್ತ ವೀರಕರೆತ್ತ ಮಾಣಿ ಹರೀಶೇಟ್ರ ಒಂಜಿನ ನಂಬರ್ ದರ್ಲೆಗೆ ಒಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರ ಕಮಲಕೂಟದ ನಾವರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ 11:76 11:91 1ನೇ ಬಹುಮಾನದ ಮಾಣಿ ಹರೀಶ್ ಶೆಟ್ರನ 1ನೇ ನಂಬರ್ದಲ್ಲಿ ಗಿಡ ಏನಾರೆ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರ್
ವಿಕ್ರಮ ಕರಡ್ವತ್ತನ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜಿನ ನಂಬರ್ದರ್ಲೆಗೆ ಒಕ್ಕಾಡಿಗೆ ಉಳಿದ ವೀರ ವಿಕ್ರಮ ಜೋಡುಕರ ಕಂಬಳಕೂಟದ ನಾವೆರದ ಮಲ್ಲ ವಿಭಾಗದ ಎರಡನೇ ಬಹುಮಾನದ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜನೇ ನಂಬರ್ದರ್ಲೆ ಗಿಡ ಮಿಜಾರ ಶತ್ಪುರ ಶ್ರೀನಿವಾಸ್ ಗೌಡರ್.